ಸಮರ್ಪಯಾಮಿ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ, ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಶ್ರೀಮನ್ಮಹಾಗಣಪತಿ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸರ್ಪೋ ಅನಂತಶೇಷಃ ಕಪಿಲೋ ನಾಗ ಏವ ಚ ಕಾಲೀಯ ಶಂಖಪಾಲಶ್ಚ ಭೂತರಾಷ್ಟ್ರ ಪ್ರಕೀರ್ತಿತಾಃ. ಸರ್ಪಾದಷ್ಟುಕುಲವಾಸಿಗೆ ಮಹಾನಾಗರಾಜ ಸ್ವಾಮಿನೇ ನಮಃ. ಮಾತ ಮೂಲ ಭಕ್ತರ್ನಗುಲ್ಲ ಅಂಚನೆ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನಂಚಿನ ಮಾತ ಭಕ್ತ ಸಮೂಹ ಸೇರೊಂದು ನಾಗರಾಜ ದೇವರನ ದಿವ್ಯ ಚರಣಾರವಿಂದಡು ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮಲ್ಪುನಂಚಿನ ಪೊರ್ತು. ದೇಪಣ್ಣುಂದಾಂಡ, ಈ ಕಲ್ಜಿಗೊಡು ನಮ ಮಲ್ಪುನಂಚಿನ ಪೂಜೆನಿ ಭಗವಂತೆ ಸಂತೋಷಡು ಸ್ವೀಕಾರ ಮತ್ತೊಂದು ನಮ ಮಲ್ತಿನಂಚಿನ ಪೂಜೆದ ಪರಿಪೂರ್ಣ ಫಲ ನಮ್ಮ ಸಕುಟುಂಬಗ ದೇವರು ಕಾಲಕಾಲದ ಅನುಗ್ರಹ ಮಲ್ಪೊಡು ಪಣ್ಣುಂದಾಂಡ, ನಮ್ಮ ಎಂಚ ಪೂಜೆನಿ ಮಲ್ಪೊಡು ಒಂದು ತೆರಿಯಂದಾಂಡ, ಭಕ್ತಿ ಶ್ರದ್ಧಾ ಸಮನ್ವಿತ ಪಂಡಿತು. ಭಕ್ತಿಲ ಶ್ರದ್ಧೆಲ ಆ ದೇವರ ವಿತ್ತು ನಮ ಅನನ್ಯವಾಯನಂಚಿನ ನಂಬಿಕೆಡು, ಪ್ರೀತಿಡು, ವಿಶ್ವಾಸಡು, ಮೋಕೆಡು ನಮ ದೇವರನ ಪೂಜೆನೆ ಮಲ್ಪೊಡು ಒಂದು ಪಣ್ಪೇರು. ದೇಪಣ್ಣಂದಾಣ, ನಮ ಭಟ್ನಗಳಿಗೆ ಪೂರ ವಯಸ್ಸಾದ ಕೊರ್ತ ನಮ್ಮ ಫೇಸ್ಬುಕ್ ಕೂಡ ಅಥವಾ ಸೆಲ್ಫಿಗೆ ತಂದು ನಮ್ಮ ನಮ್ಮಾತಿಗೆ ಗೌಜಿದ ಇಲ್ಲದ ಕುಶಲೋಪರಿಪರ ನಾಗಬರಡು ಮತ್ತದ ಪಾತಿರ್ಗ ಪಡೆದು ನಮ್ಮಾತಿ ನಮ್ಮ ಉಲ್ಲಾ ಪಣ್ಣುಂದಾಂಡ, ಆ ಭಟ್ರೆಗೈದ ಪೂಜೆದ ಫಲ ಬರ್ಕೊಂಡು ಹೊರತು ಯಜಮಾನ ವರ್ಗಗೈದ ಪೂಜೆದ ಫಲ ಬರ್ಪುಂಜಿಗೆ. ಅಪನಗ ಮಲ್ತಿನಂಚಿನ ಪೂಜೆದ ಪರಿಪೂರ್ಣ ಫಲ ನಮ್ಮ ಸಕುಟುಂಬಗ ದೇವರ ಅನುಗ್ರಹ ಮಲ್ಪೊಡು ಪಣ್ಣುಂದಾಂಡ, ಭಟ್ರನಗುಲು ಏತು ಭಕ್ತಿಡು ಪೂಜೆ ಮಲ್ಪೆರ, ಐಡ್ದು ಅಧಿಕ ಭಕ್ತ ಭಕ್ತಿನಿ ನಿಗಮ ಈ ಭಕ್ತ ಸಮೂಹ ಸೇನೊಂದು ಈ ಜಾಗ ಇತ್ತಿನಂಚಿನ ಸಮಸ್ತ ಭಕ್ತರ್ನಗುಲು ಸೇರೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂಡು, ದೇವರ ಎಂಕುಲ ಉದ್ದೇಶ ಒಂದು ಭಟ್ನಗುಲು ಪೂಜನೆ ಮಲ್ತೊಂದುಲ್ಲೇರು, ಮಲ್ಪುರಂಚಿನ ಪೂಜೆನಿ ಪೊರ್ಲುಡು ಸ್ವೀಕಾರ ಮಲ್ತೊಣ್ಣೆ ಎಂಕುಲ್ನ ಕುಟುಂಬಕ್ಕೂ ಎಡೆಪ್ಪ ಮಲ್ಪುಲೇ ಪಡೆದ ನಮ ನಿರಂತರವಾದ ದೇವರನ್ನ ಭಕ್ತಿ ಮಲ್ತೊಂದು, ದೇವರ ಸ್ಮರಣೆ ಮಲ್ತೊಂದು ನಮ ಆ ಕರ್ಮಾಂಗಡು ಭಾಗಿಯಾಯಡ ಮಾತ್ರ ಆ ಪೂಜೆದ ಪರಿಪೂರ್ಣ ಫಲ ನಮ್ಮ ಸಕುಟುಂಬకు ದೇವಿನ ಕಾಲ ಕಾಲಗ ಅನುಗ್ರಹ ಮಲ್ತು ಕೊರ್ಪೇರು ಪಣಪುನಂಚುನ ಆ ಹಿರಿಯರ್ನ ಬಾತೆರ. ಅಂಚ ಮಾತರೊಟ್ಟುಗು ಭಕ್ತಿ, ಶ್ರದ್ಧೆ, ನಂಬಿಕೆ, ವಿಶ್ವಾಸ ಸೇರೊಂದು ಆ ನಾಗರಾಜ ದೇವರ ದೇವರಡ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮಲ್ಪುನಂಚಿನ ಪೊರ್ತು. ದೇಪಣ್ಣಂದಾಂಡ, ಆಮೇಲೆ ಜಾಗನಿ ದಾದ ತುಳುನಾಡು ಎಂದು ಪಣಂದುಲ್ಲನ, ಈ ತುಳುನಾಡದ ಪೂರ ಸರ್ವಾಧಿಕತ್ಯ ಸರ್ವ ಅಧಿಪತ್ಯ ಏರಗುಂಡು ಪಣ್ಣುಂದಾಂಡ ನಾಗಗುಂಡು ಪಣ್ಪೇರು. ಗೋಕರ್ಣದ ಪ್ರಾರಂಭವಾದ ಕನ್ಯಾಕುಮಾರಿ ಮಠದ ಈ ನಡುತ ಕ್ಷೇತ್ರಕ್ಕೆ ನಮ ದಕ್ಷಿಣ ಕರಾವಳಿ ಕ್ಷೇತ್ರ ಎಂದು ಪಣ್ಪ. ಈ ದಕ್ಷಿಣ ಕರಾವಳಿ ಕ್ಷೇತ್ರಗ್ ಅಧಿಪತಿಯರು ಪಣ್ಣಂದಾಂಡ ಪರಶುರಾಮ ದೇವರೆಂದು ಮನ್ ಬೈಕೆ ನಮ ಘಟ್ಟದ ತಿರ್ತುಪೂರ ಈ ಜಾಗದ ಪರಶುರಾಮ ಸೃಷ್ಟಿಯಿಂದ ಪಂಡಂದಾಂಡ, ಘಟ್ಟ ದಾಂಟದ ನಮ್ಮ ಮಿತ್ತು ಪೋಯಂದಾಂಡ ಅವಳು ಬ್ರಹ್ಮ ಸೃಷ್ಟಿ ಅಥವಾ ರಾಮ ಸೃಷ್ಟಿ ಎಂದು ಪಣ್ಪೇರು. ಘಟ್ಟದ ಮಿತ್ತು ರಾಮ ಸೃಷ್ಟಿ, ಘಟ್ಟದ ತಿರ್ತು ಜತಂದು ಬಂದಾಗ ಪರಶುರಾಮ ಸೃಷ್ಟಿ ಎಂದು ಪಣ್ಪ. ಅವನ ಮುಂದೆ ಪೂರ ಪರಶುರಾಮ ದೇವರನ್ನ ಅಧಿಪತ್ಯಡುಂಡು. ಆರ್ನ ಅನುಜ್ಞೆನಿ ಕೇಳಂದು, ಆರಡ ಅಪ್ಪಣೆನೆ ಪಡೆತೊಂದು ನಾಗರಾಜ ದೇವರಲ್ಲಿ ಜಾಗನಿ ಪೂರ ಆಳ್ವಿಕೆ ಮಲ್ತೊಂದುಲ್ಲೇರು ಅಂತ ಪಂಡ್ರು. ಅಪನಗ ನಮ್ಮ ಮಾತೆರ್ಲ ನಾಗರಾಜ ದೇವರನ್ನ ಜಾಗಡ ನಮ್ಮ ವಾಸ ಮಲ್ತೊಂದುಲ್ಲ ಅಂದ ಅರ್ಥ. ನಮ್ಮ ಪಂಪ ಎನ್ನ ಆರ್ತಿಸದ ಎನ್ನ ಪುದರುಂಡು, ಎನ್ನ ಕಂಡ ಈದೆಗೆ ಬೆತ್ತ ಕಟ್ಟಿಯ, ಎನ್ನ ಪುಣಿತ ಈದೆಗೆ ಪದಿರು ನಮ್ಮ ಲಡೈ ಮಲ್ತೊಂಡ ಪಣ್ಣುಂದಾಂಡಲ, ಒಂದು ಪೂರ ನಾಗರಾಜ ದೇವರನ್ನ ಸೊತ್ತು ಒಂದು ಪಣ್ಪ. ಅವಾಗ ನಮ್ಮ ಮಾತೆರ್ಲ ನಾಗರಾಜ ದೇವರ ಜಾಗಡು ನಮ್ಮ ಬಾಡಿಗೆಗುಲ್ಲ ಅಂದ ಅರ್ಥ. ನಮ್ಮ ಕಾಲ ಕಾಲಗ ನಾಗರಾಜ ದೇವರಿಗೆ ಬಾಡಿಗೆ ಸಂದಾಯ ಮತ್ತೊಂದು ಬರಡು. ದೇಪಣ್ಣಂದಾಂಡ, ನನಾದ ಕಾಲ ನಮ್ಮ ಈ ಜಾಗಡು ಪೊರ್ನುಡು ಬದುಕರೆ ಬೋಡು ಪಣ್ಣಂದಾಂಡ, ಈ ಜಾಗದ ಯಜಮಾನನ ಅನುಗ್ರಹ ಬೋಡು. ಯಜಮಾನ ನಾಗರಾಜ ದೇವರ ನಮ ಕಾಲ ಕಾಲದ ಬಾಡಿಗೆ ಸಂದಾಯ ಮತ್ತೊಂದು ಬತ್ತ ಪಣ್ಣಂದಾಂಡ, ಈ ಜಾಗಡು ನಾಗರಾಜ ದೇವರು ಚಿರಕಾಲ ಪರ್ಯಂತ ಮಾತರೆಗಳ ಸಂತೋಷದ ಬದುಕಿನಿ ಅನುಗ್ರಹ ಮತ್ತು ಕೊರ್ಪೇರು ಅಂದರ್ಥ. ಪುನಃ ಎಂಚ ಬಾಡಿಗೆ ಸಂದಾಯ ಮಲ್ಪ? ತಿಂಗಳ ಅಕೇರಿ ಕಾನಗ ನಮ ಒಂದು 100 ರೂಪಾಯಿದ ಬಂಡಲ್ ಕೊಣ ಬರ್ತದೆ. ನಮ್ಮ ನಾಗನವರು ದೇದು ದೇವರ ಈ ಅಕ್ಕೆ ಈ ತಿಂಗಳದ ಬಾಡಿಗೆ ಸಂದಾಯ ಮಲ್ತೊಂಡ ಪಣ್ಣುಂದಾಂಡ, ಯವು ನಾಗೆಲ ಪುಂಚಾರ್ದ ಪಿದೆ ಬರ್ತದೆ. ನಮದೀನಂಚಿನ ದುಡ್ಡಿನಿ ಬಲಯ ಕೊಣ ಹೋಗುಜಿ. ಪುನಃ ನಮ್ಮ ದುಡ್ಡಿನಿ ಬರ್ಪುನ ಮೂಲಕವಾದ ನಾಗಗ್ ಬಾಡಿಗೆ ಸಂದಾಯ ಮಲ್ಪಲ ಪುಂಜಿಗೆ. ಅಪ್ಪ ಎಂಚ ಬಾಡಿಗೆ ಸಂದಾಯ ಮಲ್ಪೊಡು ಪಣ್ಣುಂದಾಂಡ, ಕಾಂಡ ಲಕದ ವೈದ್ಯ ಜಸೊನ್ನ ಮುಟ ನಮ ನಿರಂತರವಾದ ನಾಗನ ಸ್ಮರಣೆ ಮಲ್ತೊಂದು ಬರಡು ಒಂದು ಪಣ್ಪೇರು. ದೇಪಣ್ಣ ನಮ ಈ ಭೂಮಿ ನಾಗರಾಜ ದೇವರನ್ನ ಭೂಮಿ ಆಯ ನಡ್ದಾರ. ನಮ ಲಕದು ಲಕದುಗುಲಿ ದಾದ ಮಲ್ಪ ನಮ ಉಂತೊನುಡು ಪಣ್ಣುಂದಾಣ, ನಮ್ಮ ಪಾದನಿ ಭೂಮಿಗೆ ಊರೊಡೆ. ಅಪನಗ ನಾಗನ ಭೂಮಿನಿ ದೊಂಪುನಲ ಮಲ್ಲ ದೋಷ ಅಂದು ಪಣ್ಪೇರು. ಮಲಮೂತ್ರ ವಿಸರ್ಜನೆ ಮಲ್ಪಡೆ, ಭೂಮಿಗೆ ಬೂರುಡಾತೆ. ಅಪನಗ ಮಲಮೂತ್ರ ವಿಸರ್ಜನೆ ನಮ್ಮ ಉಬಿ ನೀರಾವಡು, ಮೈ ನೀರಾವಡು ಒಂದು ಪೂರ ನಮ್ಮ ಭೂಮಿಗೆ ಪಾಡೋಡು ಉಂದ್ಲ ಮಲ್ಲ ದೋಷ ಅಂದು ಪಣ್ಪ. ಭೂಮಿನಿ ಗರ್ಪುವ, ಪಿಕ್ಕಾಸುರ ನಮ್ಮ ಗುರಿ ಮಲ್ಪುವ, ವರ್ಷಾವಂದಿನ ಬೇಲೆ ಮಲ್ಪುವ, ರಾಸಾಯನಿಕ ಪುರ ಈ ಭೂಮಿಗೆ ಪಾಡುವ ಉಂದ್ಲ ನಾಗರಾಜ ದೇವರಿಗೆ ಅಪಚಾರ ಮಲ್ತಿನಲಕ್ಕ ಅಂದು ಪಣ್ಪು. ಅಂಚ ನಮ್ಮ ಕಾಂಡೆಡ್ದು ಬಯ್ಯ ಮುಟ ದಾದಪೂರ ಭೂಮಿಗೆ ಅಪಚಾರ ಮಲ್ಪುವನ, ಅಪಚಾರದಾರ ಬರ್ಪುನಂಚಿನ ನಾಗರಾಜ ದೇವರನ ಆಗ್ರಹ ಪರಿಹಾರವಾದ ನಮ್ಮ ಕುಟುಂಬಗೂ ನಾಗನ ಅನುಗ್ರಹ ಪ್ರಾಪ್ತಿಯಾವಡು ಪಣ್ಣುಂದಾಂಡ, ದಿನಾಲ ನಾಗನ ಸ್ಮರಣೆ ಮಲ್ಪುಡಿ ಅಂತ ಬಂದಿರ. ದೇವರೇ, ಎಂಕಲ್ಗೆ ಬೇತೆ ವಿಷಯ ಎಜ್ಜಿ, ಎಂಕಲ ಬೇತೆ ಗತಿ ಎಜ್ಜಿ, ಇರ್ನ ಭೂಮಿನ ಎಂಕುಲು ಕಷ್ಪಲ ಮಲ್ತೊಂದುಲ್ಲ, ಎಂಕలని ಎಡಪ್ಪ ಮಲ್ಪುಲೆ ಪಡೆದ ನಮ್ಮ ಕಾಂಡ್ಯರ್ದ ಬಯ್ಯ ಮುಟ ನಮ್ಮ ನಿರಂತರವಾದ ನಾಗನ ಸ್ಮರಣೆ. ಸ್ಮರಣೆ ಮಲ್ತೊಂದು ಬಲ್ಲೆ ಪಂಡೆ. ಉಂದೊಂಜಿ ರೀತಿಯ ನಮ್ಮ ನಾಗಗ್ ಬಾಡಿಗೆ ಸಂದಾಯ ಮಲ್ತನಲ ಕಾಂಡು ಪಂಡೆ. ಅಂಚನೆ ಕುಡಂಜಿ ರೀತಿಯ ಇಂಚ ಪಂಡೊಂದಾಂಡ ನಮ್ಮ ಮೂಲ ನಾಗಬನ ಓಲುಂಡು ಅವಳು ಆ ಸುಬ್ರಹ್ಮಣ್ಯ ಷಷ್ಠಿಯ ಅಥವಾ ನಾಗರ ಪಂಚಮಿಯ ಅಥವಾ ಇಂಚಿನ ವರ್ಧಂತಿ ದಿವಸದಾನಿ ನಮ್ಮ ಏತೇ ದೂರಡಿಪ್ಪುಗ ವರ್ಷದ ವರಣ ನಮ್ಮ ತಾಯಿ ಭೂಮಿಗೆ ಬಂದಾಗ, ಅಪ್ಪನ ಭೂಮಿಗೆ ಬಂದಾಗ ನಮ್ಮ ದೇವರು, ನಮ್ಮ ನಾಗೆ, ನಮ್ಮ ಗ್ರಾಮ ದೇವರ ಬಂಪಿನ, ನಮ್ಮ ದೈವದೇವರ ಬಂಪಿನ ಮೋಕ್ಯರ್ದಾರ ನಮ್ಮ ಏತೇ ದೂರಡಿತ್ತಂದಲ್ಲ ವರ್ಷದ ವರ ಬರ್ತದೆ. ನಮ್ಮ ಮಾತ ನಮನಿ ಕಾಪುನಂಚಿನ ದೇವರನಗುಲ ಸಂದರ್ಶನೆ ಮತ್ತೊಂದು ನಮ್ಮ ಯಥಾಶಕ್ತಿಯಾದ ನಮಗ ದೇವರ ಕೊಂಡಂಚಿನ ಸಂಪತ್ತಿನಿ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಪಂಡಿಲಕ್ಕನೆ ಆ ದೇವರನಗುಲ ಪೂಜೆ ಪುನಸ್ಕಾರ ಪುರ ಅರ್ಪಣೆ ಮತ್ತೊಂದು ಬರಡು. ಅಂಚನೆ ವಿಶೇಷವಾದ ನಾಗರ ಪಂಚಮಿಯ, ಸುಬ್ರಹ್ಮಣ್ಯ ಷಷ್ಠಿಯ ಇಂಚಿನ ವರ್ಧಂತಿ ದಿವಸದಾನಿ ನಮ್ಮ ಮಾತರೊಟ್ಟಿಗೆ ನಮ್ಮ ನಾಗೇ ಪನ್ಪುನ ಮೋಕೆಡು ನಮ್ಮ ಜಾಗಕ್ಕೆ ಬರ್ತದೆ. ನಮ್ಮ ಶಕ್ತ್ಯಾನುಸಾರವಾದ ಆ ದೇವರನ್ನ ಪೂಜೆಡು ಕೈ ಸೇರಿದರೆ ಮಾರ್ಗ ಪಂಡಿಲಕ್ಕನೆ ನಮಗ ಕಿಂಚಿತ್ ಆ ಸೇವೆನಿ ಪೂರ ಕೊರೊಂದು ನಾಗರಾಜ ದೇವರನ್ನ ಅನುಗ್ರಹ ಪಡೆತಂದ್ರೆ ಸಾಧ್ಯತೆ ಉಂಡು. ಒಂದು ಪೂರ ಮತ್ತೊಂದು ಬತ್ತ ಪಣ್ಣೊಂದು ಅಂಡ ಈ ಜಾಗಡೆ ನಮಗೆ ಬದುಕನೆ ಬೋಡಾಪನ ಅವಕಾಶನಿ ನಾಗೆ ಅನು ಕಲ್ಪಿಸಲು ಕೊರ್ಪೆ ಪಣಪುರಂಚಿನ ಆ ಹಿರಿಯರ್ನ ಪಾತ್ರ ಅಂಚ ಈ ಜಾಗೃ ಸೇರಿದಂಚಿನ ಮಾತ ಮೂಲ ನಾಗನ ಆ ಭಕ್ತರನ ಗುಲ್ಲ ಇಂಚಿನ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನಂಚಿನ ಮಾತ ಭಕ್ತ ಸಮೂಹಲ ನಾಗರಾಜ ದೇವರ ಭಕ್ತಿ ಶ್ರದ್ಧಾಪುರವರು ಪ್ರಾರ್ಥನೆನೇ ಮಲ್ತೊಣಗ ಇನಿ ಕಾಂಡ್ಯರ್ ರೀತು ಪೊರ್ತುಬಡ ಮಧ್ಯನಂಚಿನ ನಾಗನ ಪ್ರೀತ್ಯರ್ಥವಾದ ನಾಗನ ಶರೀರ ತಂಪಾವಡು ನಮ್ಮ ಕುಟುಂಬಲ ತಂಪುಡಿಪ್ಪಡು ಪನ್ಪಿನಂಚಿನ ಶುದ್ಧವಾನಂಚಿನ ಭಾವನೆ ದೀಯೊಂದು ಆ ನಾಗರಾಜ ದೇವರ ಕೂಡ ಪಂಚಿನ ಪಂಚಾಮೃತ ಪೌಮಾನ ಅಂಚನೆ ಆ ಪುಣ್ಯ ಪಂಚಗವ್ಯ ಮೇಲನ ಮತ್ತೊಂದು ಅಂಚನೆ ಅವರು ನಮಕ ಕಲಶಾರಾಧನೆ ಐಕ ಬೋಡಾಪನಂಚಿನ ಅಗ್ನಿಮುಖೇನ ಆಹುತಿ ಅಂಚನೆ ಯಜಮಾನ ವರ್ಗದ ಲೆಕ್ಕಡು ನಮ್ಮ ಮಧ್ಯನಂಚಿನ ಆಶ್ಲೇಷ ಬಲಿದಾನ ಸೇವೆ ಅಂಚನೆ ನಾಗನ ಬಿಂಬ ಮಧ್ಯಡು ನಮ್ಮ ಮಾತರೊಟ್ಟಿಗೆ ಬತ್ತದು ಕೈ ಸೇರಾದು ಬೆರಿಬಕ್ಕಾದು ತಲೆಬಕ್ಕಾದು ಎಂಕಲೆ ದೇವಿ ದೇವರ ಕೊರೂಪಣದು ನಾಗಡ ಪ್ರಾರ್ಥನೆ ಮಲ್ತೊಂಡ ಅಂದ ಅಂಡ ನಾಗನ ಬಿಂಬಡು ಪೂರ್ಣವಾನಿಂಚಿನ ಕಲಾ ಸಾನ್ನಿಧ್ಯದ ಅಭಿವೃದ್ಧಿ ಬೋರ್ಡು ಅಂಚಿನ ಕಲಾ ಸಾನ್ನಿಧ್ಯದ ಅಭಿವೃದ್ಧಿಗೋಸ್ಕರವಾದ ನಮ್ಮ ಇಡಿಮಲ್ತಿನಂಚಿನ ಪಂಚಾಮೃತ ಅಭಿಷೇಕ ಸುಮಾರು ಬೊಂಡಾಭಿಷೇಕ ನಾಗಗ್ ಮಸ್ತು ಖುಷಿಯಾಪುಂಡು ಪವಿತ್ರವಾನಿಂಚಿನ ಕಲ್ಪವೃಕ್ಷ ದಿಕ್ಕುನಂಚಿನ ಆ ಬೊಂಡರ್ದಾರ ನಮ್ಮ ಅಭಿಷೇಕ ನಿಮಲ್ತೊಂದು ಪಂಚಾಮೃತ ಅಭಿಷೇಕ ಅಂಚನೆ ಕಲಶಾಭಿಷೇಕ ಆ ದೇವರೇ ಬೋಡಾಪುಡಂಚಿನ ಪ್ರಸನ್ನ ಪೂಜೆ ಅಲಂಕಾರದುಳೆನ ಮತ್ತೊಂದು ಸಮರ್ಪಣೆ ಪೂರ ಮತ್ತೊಂದು ಕಣ್ತುಂಬ ಆ ದೇವರನ ಪೊರ್ಲುಡು ಮಂಗಳಾರತಿದ ಮೂಲಕವಾದ ನಮ್ಮ ದೇವರನ ಪೊರ್ಲುನು ತೀಯೊಂದು ಕೈತಿನ ಮರಡ್ಡು ಪಿಂಗಾರ ವಸಂದು ದೇವರಡ ಪ್ರಾರ್ಥನೆ ಮಲ್ಪುನಂಚಿನ ಪೊರ್ತು ಮತ್ತಿನಂಚಿನ ಪೂರ ಪೂಜೆ ನೆಲ ನಾಗರಾಜ ದೇವರ ಸಂತೋಷದ ಸ್ವೀಕಾರ ಮತ್ತೊಂದು. ವಿಷ್ಣುಮೂರ್ತಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ, ಕರಂದಾಡಿ.